ಹಾಯ್ ನಮಸ್ತೆ ಮಾತಿರಿಗ್ಲ ಗುಡ್ ಮಾರ್ನಿಂಗ್ ಇನಿ ಬುಧವಾರ ಇಂಕುಲು ಒಂಚಿ ಬೀಚ್ ಪೋಡುന്നിಲ್ಲ ಪೊಸಾತ್ ಬೀಚ್ ಪೊಸತ್ ಬಂದ್ರೆ ಎರಡು ಸರಿ ಪೋತಂಕಲು ಪೂರ ರೆಡಿ ಆತಿರ್ ತುಲಿ ಹೆಂಗಲ್ಲ ಹೀರ ರೆಡಿ ಆತಂದು ಅಲ್ಲ ಅವೇ ಅವು ಬಾಬಾ ಜುಟ್ಟು ಮಾಮ ಇಂಕಲ್ನ ಎಂಕುಲು ತಣ್ಣೀರು ಬಾವಿ ಪೋಡುಂದಿಲ್ಲ ಗಂಟೆ ಪತ್ತಾಂಟು ಓಡಿತೆ ಏತ್ ಪೊರ್ತಾಪನ್ ಪೋದು ನಮ್ಮ ಪ್ರಯಾಣ ಎಲ್ಲಿಗೆ ತಣ್ಣೀರು ಬಾವಿನ ಕಡೆಗೆ ತಣ್ಣೀರು ಬಾವಿನ ಕಡೆಗೆ ನಮ್ಮ ಪ್ರಯಾಣ. ಓಕೆ ಬಾಯ್ ಬಾಯ್. ಈಗ ಬಾಬಾರ ಅವತುಲಿ ಬಾರಿ ಪೊರ್ಲಾತು ಯಾಂಗಂದಿನದು ಟೀ ಶರ್ಟ್ 1,000 ರೂಪಾಯಿದ ಕೋಲಾರ ವಿತ್ತು ಬರ್ಬದ ಲೆಕ್ಕದ ಎನ್ನ ಲೆಕ್ಕದ ಟೀ ಶರ್ಟ್ 1,000 ತುಲಿ ಬತ್ತದ ಕಾತೊಂದುಲ್ಲೇರು మళ్ళా అమ్మారు ఫిక్స్డ్ నీకు ఇలా దొడ్డు కానీ ತಣ್ಣೀರು ಬಾವಿ ದಾದ ಟ್ರೀ ಪಾರ್ಕ್ ಬರುತ್ತೆ ತಣ್ಣೀರು ಬಾವಿ ಟ್ರೀ ಪಾರ್ಕ್ ಏಲ ಅಲ್ಲ ಜೋಕುಲ್ಪುರ ಎಂದು ಮರ ತಮ್ಮದು ಹೇಳ್ಕುದೋ ನೋಡ್ಗೆ ಮರ ಕಡ್ಪಾರೆ ಬಲ್ಲಿ ಮರ ಮರ ಕಡ್ ಚಿಪ್ಪು ಚಿಪ್ಪು ಮರ ಕಡ್ಪಾರೆ ಬಲ್ಲಿ ಆದಿಮಾನವ ಬಾಪ್ರೆ ತೂನಾನೆ ಪೊಡಿ ಅಪ್ನೆ Forest. F for food, O for oxygen, R for rains, E for eco balance, S for soil conservation, T for timber. Tree house. Wow. ಬಾಬಾ ರಾಮದೇವ್ ಔಷಧಿ ಮಲ್ಪುನು ರಾಮದೇವ್ ಪೂರ ಕಾಡಿದ ಪೂರ ಹತ್ತು ನಾನು ಗಮ್ಮತ್ ಮಲ್ತೀನಿ ತಪ್ಪು ಪೂರ ಕಡೆಯದು ದುಂಬು ಪೂರ ಇಂಚ ಋಷಿ ನಗುಲು ಮರ್ದು ಪೂರ ಮಲ್ತೊಂದಿತ್ತೇರು ಬಂದು ಅಂಚ ಅಂತಲ್ಲ ಬಾಬಾರಾವ್ 1,000 ಟೀ ಶರ್ಟ್ ಗೆತ್ಕೊಟ್ಟೆ ಬಾಬಾ 1,000 ಟೀ ಶರ್ಟ್ ಗೆತ್ಕೊರ್ತೈತ ಇರ್ರೆಂಕ್ 2,000 ಗೆತ್ಕೊರು ಇರೇಗ 1,000 ಟೀ ಶರ್ಟ್ ಗೆತ್ಕೊರ್ತೈತ ಹೆಂಗ್ 2,000 ಟೀ ಶರ್ಟ್ ಗೆತ್ತೋರು ಅಲಕ್ಕ ಲಾಸ್ ನಾಲೆಡ್ಜ್ ಉಂಡಲ್ಲ ಎನ್ನ ಫ್ರೆಂಡ್ ಒಂಜಿ ರೆಡಿ ಎನ್ನ ಫ್ರೆಂಡ್ ಓಲ್ತುಂಡಲೆ ನಾನು ಬುಡ್ಪುಜೆ ತುಲ ಹಾಯ್
मस्त लागून दादा मोहन येतले गेत्ते ವಾದ್ಯದರೆ ಸಾಕತ್ತೆ ನಾನು ಕಾಂತಾರನಾ ಕಾಂತಾರತ್ತು ಮೊಬೈಲ್ ಬಸೊಂದು ದಪ್ಪುಜೀರ ಮೊಬೈಲ್ ಬಸೊಂದು ಆಯ್ತಾ ಕಣ್ಣು ಪೂರ ಕರೆಕ್ಟ್ ಅಂದಂದೇನು ಒಬ್ಬ ಏರಿನ ಗಿಡ ತಂದಿಲ್ಲ ರಮ್ಮೆನ ಮಗಲ್ಲ Hello. Hi. Hello. Hi. How are you guys? Enchillar mata. Bakka enkala Tanniru Bavi vida. enkala Tanniru Bavi vida. Itta Tanniru Bavi tree park kodulla. Multale marakun mata. Hello. Alto. Sal marada tinmakka. Bakka ಚಾನೆಲ್ ನೆಲ್ಲ ಮುಲ್ಪ ಜನ ಸಬ್ಸ್ಕ್ರೈಬ್ ಮಾಡ್ತದೆ ನನಲ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಫ್ಯಾಮಿಲಿಗೆ ಪೂರಗಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಲೆ ಪ್ಲೀಸ್ ಸಪೋರ್ಟ್ ಮಾಡ್ಲೆ ಥ್ಯಾಂಕ್ ಯು ಬಾಯ್ ಬಾಯ್ ಅಲ್ಲ ಅವರೆಲ್ಲ ಅವೇ ನಾನು ಒಂದು ಅತ್ತ ಇಲ್ಲೇನಾ ಚೀಸ್ ನಿಗಾ ಚೀಸ್ ತಿನ್ನಿ ಅಪ್ಪ ಮರ ನಮ್ಮ ಮಿತ್ತು ಇಂಚನೆ ಗೊತ್ತಿರೋದ ಈ ತೇರು ಕೇಳ್ಕೊಂಡದ ಅವಳು ಸಣ್ಣಗೆ ಸಣ್ಣ ದೇವಸ್ಥಾನ ಅದೇ ಇಂಥ ಮಿತ್ತು ಓದಿ ಐಟಮ್ ಎಣ್ಣೆ ಎಂಕುಲು ತಣ್ಣೀರು ಬಾವಿ ರೀಚ್ ಆಯ್ತು ತಣ್ಣೀರು ಬಾವಿ ಪ್ಲೇಸ್ ದೊಡ್ಡ ತಣ್ಣೀರು ಬಾವಿ ಪೋಂಡುಲ್ಲ ನೀರು ಮಸ್ತ್ ಸಖತ್ತುಂಡು ಗಾಳಿ ತುಲೆಡ್ಡೆ ಗಾಳಿ ಬರೋದುಂಡು ಅದ ఇంకా పజ్జ కింద ఆడతది మళ్ళాತು ಬೇತೆ ಯಾನ್ಲ ಸಾಕ್ಷಿಲ ಶಶಿಕಲಾ ಕುಲ್ಡೇರ್ ಸೊ ಎಂಕೊಲಿನಿ ಬಿಚ್ పోయి అప్పుడు చిన్నపోతుంది ఎదురు చెప్పండి దిగనా సాక్షి ಹಾಯ್ ఎంకల జవాణి ಜವಣೇನ ಮಿಸ್ಟರ್ ಶಾನ್ ಪೂಜಾರಿ
ಎಂಕಲ್ನ ಅಂದು ತೂಳು ಎಂಚಿನ ಎಂಟದಾಂಡು ಬರ್ತದೆ ತಣ್ಣೀರು ಬಾವಿ ಅಂಚಿಗೆ ತುನು ತಣ್ಣೀರು ಬಾವಿ ಆಂಡು ನನ್ನ ಬೇತೆ ಪೋಯಿಂದುಲ್ಲ ಅಂತೆ ಬೋರ್ ಅಂಡ್ ದಾಳ ಇಜ್ಜಿ ಮುಟ್ಟು ನನ್ನ ಬೇತೆ ಒಡೆ ಪೋಪ ತುಕ ಓಕೆ ಬಾಯ್ ಇದೆ ಕೊಡದ ಬುಸಾನ ಎಂಕಲ್ಲ ತಣ್ಣೀರು ಬಾವಿ ಪೂರ ಆದ್ ಪಿರಪಿ ತಡಿಯ ಬೋರಾಡು ಅಂತ ದಾಲ ಮಜಾ ಇಜ್ಜಿ ಅಂಚ ನಮ್ಮ ಮಾಮೂಲಿ ಮಲ್ಪೆ ಬೀಚ್ ಕೂಡ ರಿಟರ್ನ್ ಬೋಂದುಲ್ಲ ಅವಳೊಂಜಿ ಮೀಂದ ಒಣಸಿಡು ಒಣಸ್ ಮಲ್ತದು ಬಕ್ಕ ಪಿರ ಬರ್ಕ ಪಿಲಿಕುಲ ಬಕ್ಕ ಮಾನಸ ಪೊರೆ ಉಂಡು ಅವು ಎಂಕುಲು ಟೈಮ್ ಆಜಿನ ಎಂಕಲಿ ಕಾಂಡೆ ಬರೋಡು ಆಯ್ತು ನನ್ನ ನೆಕ್ಸ್ಟ್ ಕುಡೋರ ಬರ್ಲ ಕಾಂಡೆ ಅದಾಗ ಕೂಡ ಫುಲ್ ತೋಜಾವ್ ನಿಮಗೆ ಓಕೆ ಬಾಯ್ ಬಾಯ್ ತಣ್ಣೀರು ಬಾವಿ ಲಾಂಗ್ ಟ್ರಿಪ್ ಮಾಡಿ ಬಾಯ್ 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 ಹಾಯ್ ಎಂಕುಲ್ ಮಲ್ಪೆ ಬೈದ ಮಲ್ಪೆಡು ಅಣಸ್ಪುರ ಆದ ಮೀಂದ ಇತ್ತೆ ಮೀಯರ್ ಬಿದ್ದಾಡಿ ಇಂಕಲ್ಲ ಸ್ವಿಮ್ಮಿಂಗ್ ಉಂಡಿತ್ತೆ ಅದೇ ಬಾಬಾ ಸ್ವಿಮ್ಮಿಂಗ್ ಉಂಡತ್ತ ಬಾಬನ ಸ್ವಿಮ್ಮಿಂಗ್ ಉಂಡಿಗೆ ಇಂಕಲ್ಲ ವಿಡಿಯೋ ಮಾಡ್ತಿತ್ತು ಬರ್ರೆ ಹಾಲ್ ಬರುವಲ್ ಬಕ್ಕ ఇంకల్లా మనకు బీచ్ పూరాండ్ కత్తಲೆಲ್ಲ ಒಂದು ಬತ್ತುಂಡು ಇಲ್ಲ ಪೋಂದುಲ್ಲ ಈಗಲಿಗೆ ಒಂದಿನ ವಿಡಿಯೋ ಇಷ್ಟ ಒಂದಿನ ಇಷ್ಟ ಅಂಡ ಪ್ಲೀಸ್ ಒಂದು ಲೈಕ್ ಕೊರ್ದು ಶೇರ್ ಮತ್ತು ಸಪೋರ್ಟ್ ಮಾಡ್ಲಿ